ಸೊಲ್ಮೆಲು ಮಾತೆರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಉಂದೊಂಜಿ ಎನ್ನ ಮಾಮಿನ ಇಲ್ಲಡೆ ಎನ್ನ ಕಂಡನೆನ ಚಿಕ್ಕಮ್ಮನ ಇಲ್ಲಡೆ ತೇಯ್ತಿನಂಜಿ ವಿಡಿಯೋ. ಕಾಂಡ ಒಂಜಿ 7 7:30 ಫೋಟೋ ತೆಗಿತಿನ ವಿಡಿಯೋ ಮಲ್ತನ. ಸೂರ್ಯ ದೇವೆರ್ ಇಲ್ಲದ ಸಿಟೌಟ್ಗು ಪ್ರತಿಬಿಂಬ ಬೂರ್ನಾಗ ಅಂಚ ತೋಜೊಂತುಂಡು ತೂಲೆ. ಮೋಡದ ಡೇಟ್ ಒಂದು ತೋಜೊಂತುಂಡು ದೇವೆರ್ ಸಿಟೌಟ್ಗು ಬೂರ್ದು. ಎಂಕುಲು ಇತ್ತೆ ಒಂಜಿ ಕಡೆಕ್ ಪಿದಾಡಿಯ ದೂರ ಪಂದ್ಯಾನ ಅವ್ಲು ಪೋಯಿ ಬೊಕ್ಕ ಪನ್ಪೆ. ಮಾತೆರ್ಲ ಫ್ಯಾಮಿಲಿ ಸಮೇತ. ಎನ್ನ ಮಗೆ ಕೂಲಿಂಗ್ ಗ್ಲಾಸ್ ದೀತ್ ಬಾರಿ ಪೋಸ್ ಕೊರೊಂದುಲ್ಲೆ. ಉಂದು ವೇಣೂರುದ ಸುದೆ ಒಂಜಿ ಚೂರ್ಲ ನೀರಿಜ್ಜಿ ವೇಣೂರುದ ಸುದೆಟ್ ಒಂತೆ ಓಲು ತೋಜುಂಡು. ಅಂಚನೆ ಕುಡೊಂಜಿ ಸುದೆ ತಿಕ್ಕುಂಡು ಅಲ್ಪ ಪೋನಗ ಐಟ್ಲ ಅಂಚನೆ ಐಟ್ಲ ನೀರೇ ಇಜ್ಜಿ ಓಲು ಪೋಂಡಲ ನೀರೇ ತಿಕ್ಕೊಂದಿಜ್ಜಿ. ರೋಡ್ ಸೈಡ್ ಪೋನಗ ಒಂತೆ ಮುರಂದು ಒಂತೆ ಒಂತೆ ಬರ್ಸ ಆದದನ್ನ ದೈಕುಲು ಪೂರ ಒಂತೆ ತೆಗ್ಲ್ದನಲ್ಪ ತೋಜುಂಡು ಪೂರ ಅಲ್ಪ ಅಲ್ಪ ಸೈತುದು ದೈಕುಲು ಪೂರ ಇತ್ತ ಅಂಡ ಒಂಜೊಂಜಿ ಇತ್ತಿನವು ತೆಗ್ಲ್ದ್ ಒಂತೆ ಇಂಚ ತೋಜೊಂದುಂಡು ಅಂಚ ಒಂಜಿ ವೀಡಿಯೋ ಮಲ್ತೆ. ಉಂದು ಪಾಣೇರ್ದ ಐಟೆ ಪೋನಗ ರೋಡ್ ಸರಿ ಆವೊಂತುಂಡು ಓಲು ಪೋಂಡಲ ರೋಡ್ ಸರಿ ಮಲ್ತೊಂದಿಪ್ಪೆರ್. ಎಂಕುಲ್ತ ಬತ್ತ ತೂಲೆ ಪನೊಲಿ ಬೈಲ್ದ ಅಪ್ಪೆನ ಸನ್ನಿಧಾನಗ್ ಎಂಕುಲು ಬತ್ತಿನ ಫ್ಯಾಮಿಲಿ ಕಂಡನೆನ ಫ್ಯಾಮಿಲಿ ದೊಟ್ಟುಗು. ಪೂಜೆ ಪೂರ ಮಲ್ಪದ್ ಪಿರ ಬನ್ನಗ ಮುಲ್ಪ ಒಂಜಿ ಕ್ಲಿಪ್ ಪಾಡ್ದೆ. ಅಪ್ಪೆಗ್ ಬೋಡುತ್ತಿನಂಚಿನ ಬೊಳ್ಳಿದ ಪರಕ್ಕೆಲು ಅಂಚನೆ ಪಿಂಗ ಪೂವು ಪಟ್ಟೆ ಸೀರೆ ಬೊಕ್ಕ ಕುಂಕುಮ ಕಾಜಿ ಅವು ಮಾತ ಮುಲ್ಪ ದೀದ್ ರೋಡ್ ಸೈಡ್ ಡ್ ಇಪ್ಪುಂಡು ಅಲ್ಪನೆ ದೇವಸ್ಥಾನದ ಬರಿಟೆ ವ್ಯಾಪಾರ ಮಲ್ತೊಂದಿಪ್ಪುವೆರ್. ಪೂರ ಅಂಚ ದೀತೆರ್. ಮುಲ್ಪ ಬನ್ನಗ ಒಂಜಿ ಉಂದು ಪೂರ ದುಂಬುದ ಪೂರ ಇತ್ತೆ ತಿಕ್ಕೊಂದು ತೂವರೆ ಬಾರಿ ಅಪರೂಪ ತಿಕ್ಕುನ ಕೈಲ್ ತಿಪ್ಪಿದ ಕೈಲ್ ಏತ್ ಶೋಕುಂಡು ತೂಲೆ. ನನ ಐನ್ ದುಡ್ಡು ಕೊರ್ದೆ ಕನವೊಡತ್ತಿ ಮಲ್ಪುನಕ್ಲು ಏರ್ಲ ಇಜ್ಜಿ. ಮುಲ್ಪ ಒಂಜಿ ನರ್ಸರಿ ಉಂಡು ಅಲ್ಪನೆ ದೇವಸ್ಥಾನದ ಬರಿಟ್ ಉಂದು ಅಪ್ಪೆನ ಸನ್ನಿಧಿದ ಬರಿಟ್. ಅಲ್ಪ ಪೂರ ಸುಮಾರು ಬಗೆತ ಗಿಡಕ್ಕುಲು ಉಲ್ಲ ತೂಲೆ ಬರಿದ್ ಪಾಡ್ದೆರ್ ಒವು ಪೂರ ಗಿಡಕ್ಕುಲು ಉಂಡು ಪಂದ್ ಐಕೆ ಒಂಜಿ ಎಲ್ಯ ಎಲ್ಯ ಒಂಜಿ ಬೋರ್ಡ್ ಪಾಡ್ದೆರ್. ಎಲ್ಯ ನರ್ಸರಿ ಆಂಡಲ ಸುಮಾರು ಬಗೆತ ಗಿಡಕ್ಕುಲು ಪೂರ ಉಲ್ಲ. ಪೂತ ಗಿಡಕ್ಕುಲು ಪೂರ ವೆರೈಟಿ ವೆರೈಟಿ ಕಲರ್ ಕಲರ್ದ ಗುಲಾಬಿದ ಗಿಡ. ಮುಲ್ಪ ಸುಮಾರು ಬಗೆತ ಕೇಪುಲ ಪೂತ ಗಿಡಕ್ಕುಲು ಇತ್ತ ಅವು ಸೂಪರ್ ಇತ್ತುಂಡು ಎಂಕ್ ಖುಷಿ ಆಂಡ್ ಅವು ತೂದು ಮಾತ್ರ. ಮಲ್ಲಿಗೆದ ಗಿಡ ಉಂಡು. ನರ್ಸರಿದ ಪುದರ್ S S nursery Panolibailu Bantwal taluk. Phone number ಎಲ್ಲ ಕೊಡ್ತೇನೆ. ಹಾಯ್. ಸೋಮೇಶ್ವರ ಬೀಚ್ ಎಂಕುಲು ಸೋಮೇಶ್ವರ ಬೀಚ್ ಬತ್ತ. ಸೀದಾ ಪೋಯ ಒಡೆ ಪಂಡ ಕುತ್ತಾರು ಕೊರಗಜ್ಜನ ಕ್ಷೇತ್ರ ಪೋದು ಅಲ್ಪ ಕೈ ಮುಗಿದು ಪೂರ ಬತ್ತ. ಅಲ್ಪ ಫೋಟೋ ಪೂರ ದೆಪ್ಪರೆ ಜನ ಅಲ್ಪ ಕ್ಲಿಪ್ ಅಲ್ಪ ಆತಿಜಿ. ಸೋಮೇಶ್ವರ ಬೀಚ್ ಇಂಚ ಉಂಡು ತೂಲೆ. ಎಂಕುಲು ಪೂರ ಗೊಬ್ಬರ ಮಾತ್ರ ಏರ್ಲ ಇಜ್ಜೆರ್ ಮಾತ್ರ. ಪಾದೆ ಜಾಸ್ತಿ ದಿಂಡು ಉಂಡು. ಪೊಯ್ಯೆದ ಪಾಡ್ಲ ಆಪುಜಿ. ಏರ್ಲ ಇಜ್ಜೆರ್. 1:45 ಆಂಡ್. 1:45 ಆನಗ ಎಂಕುಲು ಪಣಂಬೂರು ಬೀಚ್ ಓಲು ಸೋಮೇಶ್ವರ ಬೀಚ್. ಸೋಮೇಶ್ವರ ಬೀಚಿಗೆ ಪೋಪಿನಕ್ಲು ಜೋಕ್ಲೆನ್ ಪೂರ ಲೆತೊಂದು ಪೋಂಡ ಒಂತೆ ಜಾಗ್ರತೆ ಇಪ್ಪುನೆಡ್ಡೆ. ಪೋತಿನಕ್ಲೆಗ್ ಗೊತ್ತಿಪ್ಪು ಪೋವಂದಿನಕ್ಲೆಗ್ ಪನ್ಪಿನ ಯಾನ್. ದಾಯೆ ಪಂಡ ಅವು ಪಾದೆಲು ಅಲ್ಪ ಒಂಜಿ ಉಂತರೆ ತೂವರೆ ಒಂಜಿ ಈ ಪಾದೆದ ಮಿತ್ತ್ ತೂಂಡ ಸೂಪರ್ ತೋಜುಂಡು ಮಾತೆರ್ಲ ಅಲ್ಪ ಉಂತೊಂದು ತೂಪೆರ್. ಎಂಕುಲು ಅಂಚನೆ ಒಂಜಿ ತೂದಿತ್ತ ಫೋಟೋ ವೀಡಿಯೋ ಮಲ್ತೊಂದು ಇಂಚ ಮಲ್ಲ ಒಂಜಿ ತೆರೆ ಬರ್ತದೆ ಎಂಕ್ಲೆಗ್ ಅವು ಗೊತ್ತಾಯಿಜಿ ಬರ್ತದೆ ಫುಲ್ ಎಂಕುಲು ಚಂಡಿ ಒಂತೆ ಆಕರ ಮಿನಿಪುನ ಪೂರ ಜನಲ ಅಂಚ ತಿರ್ತ್ ಜಾರ್ದ್ ದಾನ್ನ ಉಂದು ಇಕಾರ ಮಿತ್ತ ಮಲ್ಲ ತೆರೆ ಸೂಪರ್ ವ್ಯೂ. ಉಂತುದಿನ ಫುಲ್ ಎಂಕ್ಲ ಮಂಡೆ ಕಂಡೆ ಮುಟ್ಟ ಚಂಡಿ ಪಂಡ ಗೊತ್ತಾಪುಜಿ ಅವು ನಮ ಅವೆನ್ ತೂವೊಂದು ಇಪ್ಪುವ ಫೋಟೊ ದೆತ್ತೊಂದು ಇಪ್ಪುವ ಅವು ಎಂಚ ಬರ್ಪುಂಡು ಗೊತ್ತಿಜ್ಜಿ ಅವು ಬತ್ತುಂಡ ಆತ್ ಎತ್ತರ ಪಾದೆಗ್ ಹಾಕುದು ಆತ್ ಎತ್ತರ ತೆರೆ ಹಾಕುದು ಬರ್ಪುಂಡು ಗೊತ್ತಾಪುಜಿ ನಮಕ್ ಅಂಚ ಜೋಕುಲೆನ್ ಪೂರ ಲೆತೊಂದು ಪೋಯೆರೆ ಒಂಚೂರು ಜಾಗ್ರತೆ ಮನ್ಪುಲೆ ಕೈಟ್ ಪೂರ ಒಂತೆ ಪತೊಂದು ಪೋಪುನ ಎಡ್ಡೆ ಪಾದೆದ ಮಿತ್ತೇ ಉಂತುದು ತೂವೊಡು ದಾಲ ಇಜ್ಜಿ ಪೊಯ್ಯೆಡ್ ಉಂತುದು ತೂಂಡಲ ತೋಜುಂಡು ಆಂಡ ಕೆಲವೆರ್ ಪಾದೆ ಒಂಜಿ ಉಂತುದು ಮಾತೆರ್ಲ ಪೋಪೆರ್ ಅಂಚ ಪಂದ್ ಪೊಯ್ಯೆದ ಮಿತ್ತ್ ಉಂತುಂಡಲ ತೂವೊಲಿ ಅಪ್ಪಳಿಸವುನ ಪಾದೆಗ್ ಅಪ್ಪಳಿಸವುನ ಚಂಡಿ ಆತುಂಡು ಗೊತ್ತಿಜ್ಜಿ ಮಾತೆರೆಗ್ಲ ಪೂರ ಶಾಕ್ ಆತುಂಡು ಬೊಬ್ಬೆ ಪಾಡ್ದೆರ್. ಸೋಮೇಶ್ವರ ಬೊಕ್ಕ ಬತ್ತಿನ ನರಹರಿ ಪರ್ವತ. ನರಹರಿ ಪರ್ವತ ಗೊತ್ತ ಮುಲ್ಪ ಯಾನ್ ಫಸ್ಟ್ ಟೈಮ್ ಬರ್ಪುನ ಸ್ಟೆಪ್ಪುಲು ಉಲ್ಲ ಸ್ಟೆಪ್ಪುಡು ಪೋಂಡಲ ಪೋವೊಲಿ ಅತ್ತ್ಂಡ ಅಂಚಿ ಸೈಡ್ ರೋಡುಡ್ಲ ಪೋವೊಲಿ ಫಸ್ಟ್ ಪೋಪುನಕ್ಲೆ ಪನ್ಪಿ ಯಾನ್ ಬೊಕ ರೋಡ್ ದೂರ ಪೋತುಂಡ ನಾನಿನ್ನ ಬೊರ್ಚಿ ಅವೆಟ್ಲ ಪೋಂಡಲ ದೇವಸ್ಥಾನದಡೆಗ್ ಪೋಪುಂಡು. ಮಾತೆರ್ ಮಿತ್ತ್ ಪೋವೊಂದುಲ್ಲೆರ್ ಯಾನ್ ತಿರ್ತ್ ಒರ್ತಿ ಪೋವೊಂದುಲ್ಲೆ ಎನ್ನ ಹಸ್ಬೆಂಡ್ ಲ ಪೋದಿತ್ತ ಆರ್ನ ಕ್ಲಿಪ್ ಇಜ್ಜಿ. ಬತ್ತ ದೇವಸ್ಥಾನಗ್ ಬತ್ತ ಬನ್ನಗ ಎದುರುಡು ಒಂಜಿ ಕೊಕ್ಕರೆ ಬೊಕೊಂಜಿ ಗಿಳಿ ಬೊಕೊಂಜಿ ಪೆತ್ತ ಕಂಜಿ ಈ ಸೈಡ್ ಒಂಜಿ ಪೆತ್ತ ಪೂರ ನಮಕ್ ಸ್ವಾಗತ ಮನ್ಪೆರಂದ್ ಮೊಕುಲು ಫಸ್ಟ್ ನಮಕ್ ತಿಕ್ಕುವೆರ್. ಅಕಲ್ಡ ಪಾತೆರ್ದ್ ಮಿತ್ತ್ ಪೋಂಡ ಇಂಚ ಪ್ರಕೃತಿ ಸೌಂದರ್ಯನ್ ವೀಕ್ಷಿಸವೊಲಿ. ಮುಲ್ಪ ಒಂಜಿ ತೀರ್ಥ ಉಂಡು ಚಕ್ರ ತೀರ್ಥ ಶಂಖ ಚಕ್ರ ಗದಾ ಪದ್ಮ ನಾಲ್ ತೀರ್ಥಲ್ ಉಲ್ಲ ಒಂಜಿ ಅವು ಗುವೆಲ್ ಬೊಕೊಂಜಿ ಐನ್ ಮುಟ್ಟ ಪೂರ ಇಜ್ಜಿ ಉಂದು ಶಂಖ ತೀರ್ಥ ಶಂಖ ತೀರ್ಥ ಬೊಕ ಉಂದು ಪದ್ಮ ತೀರ್ಥ. ತೂನಗ ಎಂಕುಲು ತೂವೊಂದಿತ್ತ ಅಪಗ ಒಂಜಿ ರೈಲ್ ಬರೊಂದಿತ್ತುಂಡು ತೂಲೆ ರೈಲ್ ಬರೋಂದುಂಡು. ಬಾರಿ ಖುಷಿ ಆಪುಂಡು ಮಾತ್ರ ಬಾರಿ ಏತ್ ಖುಷಿ ಆಪುಂಡು ಪಂದ್ ಪಂಡ್ರೆಲೆ ಫುಲ್ ಗಾಳಿ ಬಾರಿ ಒಂಜಿ ಸೋಕುದ ಗಾಳಿ ಬರ್ಪುಂಡು ತೂವರೆ ಪೂರ ಮಸ್ತ್ ಖುಷಿ ಆಪುಂಡು ಒಲ್ಪ ತೂಂಡಲ ಪಚ್ಚೆ ಪಚ್ಚೆ ತೋಜೊಂದಿಪ್ಪುಂಡು ರೈಲ್ ಲ ಪೋವೊಂದುಂಡು ಜೋಕುಲು ಪೂರ ಬೊಬ್ಬೆ ಪಾಡೊಂದುಲ್ಲ. ಸೂಪರ್ ಏತ್ ತೂಂಡಲ ಬೊರ್ಚಿಂದ್ ಆಪುಜಿ. ಮಾತೆರ್ ಫೋಟೊ ದೆಪ್ಪುನ ವೀಡಿಯೋ ಮನ್ಪುನ ಐಟ್ ಪೂರ ತೂದು ಬಿಜಿ ಇಪ್ಪುವೆರ್ ಮುಲ್ಪ ಇತ್ತೆ ಎಂಕುಲು ಮಾತ್ರ ಪೋದಿತ್ತುನ ಎಂಕುಲು ಮಾತ್ರ ಉಲ್ಲ. ಮುಲ್ಪ ಒಂಜಿ ಅಜ್ಜಿ ಪುಲ್ಲಿನಕುಲು ಅಜ್ಜಿಗ್ ಏನ ತೋಜಿಪಾವೊಂದುಲ್ಲೆರ್. ಒಂಜಿ ಕಂಡ ತೂಲೆ ನಡುಟು ತೋಜೊಂದುಂಡು ಫುಲ್ ಮರಕ್ಕುಲು ಪೂರ ತೋಜುಂಡು. ಕಾರ್ಣಿಕ ಒಂಜಿ ದೇವೆರ್ನ ಮಹಿಮೆ ಎಂಕ್ಲು ಅಲ್ಪ ಪೂರ ತೂದು ಬತ್ತ್ ಮುಲ್ಪ ದೇವೆರೆ ಪೂರ ಸೇವೆ ಮನ್ಪದ್ ಮುಲ್ಪರ್ದ್ ಬೊಕ ಪಿದಾಡಿಯ ಮುಲ್ಪ ಜೀರ್ಣೋದ್ಧಾರದ ಬೇಲೆ ಆವೊಂದುಂಡು ದೇವಸ್ಥಾನದ. ಒಂಜಿ ಬೋರ್ಡ್ ಪಾಡ್ದೆರ್ ತೂಲೆ ಜೀರ್ಣೋದ್ಧಾರದ ಐತ ಒಂಜಿ ಒಂಜಿ ಅಶ್ವತ್ಥದ ಮರ ಅಶ್ವತ್ಥ ಕಟ್ಟೆ ಉಂಡು ವಿಶಾಲವಾದ್ ಉಂಡು ಮರ. ಮೂಲು ಪಾಡ್ನೇನೆ ವೀಡಿಯೋ ಪಾಡೊಂದುಲ್ಲ ನೆನ್ನೆ ಉಂದು ರೈಲ್ ಪಿರ ಒಂಜಿ ಒಂಜಿ ಇಂಚಿ ಬತ್ತ್ಂಡ್ ಉಂದೊಂಜಿ ಪಿರ ಪೋವೊಂದುಂಡು ಅಂಚ ಒಂಜಿ ಕ್ಲಿಪ್ ದಿತ್ತೆ ಯಾನ್. ಪಿರ ಪೋವೊಂದುಂಡು ಜೋಕುಲು ಪೂರ ಫೋಟೋಕ್ ಪೋಸ್ ಕೊರೊಂದುಲ್ಲೆರ್. ಮುಲ್ಪ ತಿರ್ತ್ ನಮ ಪೋಪಿನಲ್ಪನೆ ಸ್ಟೆಪ್ ದಲ್ಪ ಬಿಲ್ವ ಪತ್ರೆದ ಗಿಡಕುಲುಲ್ಲ ಬಿಲ್ವ ಪತ್ರೆದ ಗಿಡ. ಮುಲ್ಪ ಒಂಜಿ ಮರ ಉಂಡು ಗೋಲಿದ ಮರ ಐತ ಇರೆಟ್ ಅಡ್ಡೆ ಮಲ್ಪುವೆರ್ ಪೇರಲ್ದೀರ ಪನ್ಪ ಎಂಕುಲು ಬೊಕ ಎಂಚ ಪನ್ಪೆರ್ ಗೊತ್ತಿಜ್ಜಿ ಒಂಜಿ ಮಲ್ಲ ಪಾದೆ ಆ ಪಾದೆದ ನಡೂಟೆ ಅವು ಬತ್ತಿನವು ಏತ್ ಎತ್ತರಡ್ ಉಂಡು ಪಾದೆ ಏತ್ ಎತ್ತರ ಉಂಡು ಐತ ಐತ ಅವು ಎಂಚ ಉಂಡು ತೂಲೆ. ಅಲ್ಪರ್ದ್ ಎಂಕುಲು ಪಿದಾಡಿಯ ಉಂದು ಪಾನೇರು ಸಂಕ ಎಂಕ್ ಗೊತ್ತಿಜ್ಜಿ ಎಂಕ್ಲು ತೂ ಸುರು ತೂಪಿನಕ್ಲೆಗ್ ಒಂಜಿ ಉಂದು ತೂವರೆ ಖುಷಿ ಆಪುಂಡು ಏಪಲ ತೂಪಿನಕ್ಲೆಗ್ ಆತ್ ವಿಶೇಷ ತೋಜಂದ್ ಎಂಕುಲು ಪಂಡ ಮಂಗಳೂರು ಸೈಡ್ ಪೋಪುನ ಕಡಿಮೆ ಆಂಡಲ ಏಪಲ ಒರ ಪೋನಗ ಉಂದೆನ್ ಪೂರ ತೂನಗ ಖುಷಿ ಆಪುಂಡು ಅಂಚ ಉಂದೊಂಜಿ ವೀಡಿಯೋ ಮಲ್ತಿತ್ತೆ. ಓಕೆ ನನ ಎನ್ನ ಈ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪನೊಂದು ಕಮೆಂಟ್ ಲ ಮಲ್ಪುಲೆ ಪನೊಂದು ಎಂಡ್ ಮಲ್ತೊಂದುಲ್ಲೆ ಈ ವೀಡಿಯೋನ್ ಲೋಕ ಸಮಸ್ತ ಸುಖಿನೋ ಭವಂತು.